ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/7/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ನಿಖಲ್ನ ಬುದ್ಧಿ ಹಿಡಿತ ಇಡೀ ಜ್ಞಾನದ ಸಾರ ಉಂಡು ಐನೇಡ್ದವರ ನಿಖಲಿಗೆ ಚಿತ್ರದ ಅವಶ್ಯಕತೆ ಲೆಜ್ಜಿ ನಿಖಲು ಬಾಬನು ನೆನಪು ಮಲ್ಪಲೆ ಬೊಕ್ಕ ಬೇತಕ್ಲೇರ್ದಲ ಮಲ್ಪಲೆ. ಪ್ರಶ್ನೆ: ಅಂತಿಮ ಸಮಯಡು ನಿಖಲು ಜೋಕ್ಲನ ಬುದ್ಧಿಡುವ ಜ್ಞಾನ ಉಪ್ಪುಂಡು. ಉತ್ತರ: ಆ ಸಮಯಡು ಇಂದುವೆ ಬುದ್ಧಿ ಇಡುಪ್ಪುಂಡು ಎಂಕುಲಿತ್ತೆ ಪಿರ ತಿರುಗದು ಇಲ್ಲಗ ಪೋಪ ಕುಡ ಅಲ್ಪೊರ್ದು ಚಕ್ರಡು ಬರ್ಪ ನಿಧಾನವಾದ ಏನಿನ ಜತ್ತೊಂದುಪ್ಪ ಐದು ಬೊಕ್ಕ ಕೂಡ ಏರುಣ ಕಲೆಟ್ಟು ಲೆತೊಂದು ಪೋಯರೆ ಬಾಬಾ ಬರ್ಪೇರು ನಿಕುಲಿತ್ತೆ ತೆರಿ ಹೊಂದರ ಸುರುಕು ಎಂಕುಲು ಸೂರ್ಯವಂಶ ಆದಿತ್ತ ಐದು ಬೊಕ್ಕ ಚಂದ್ರವಂಶ ಆಯ ಇಂದೆಟ್ಟು ಚಿತ್ರದ ಅವಶ್ಯಕತೆ ಇಜ್ಜಿ. ಓಂ ಶಾಂತಿ. ಜೋಕುಲು ಆತ್ಮಾಭಿಮಾನಿ ಅದು ಕುಲ್ದರ 84 ಜನ್ಮದ ಚಕ್ರದ ಜ್ಞಾನ ಬುದ್ಧಿಡುಂಡು ಪಂಡ ತಮ್ಮ ವಿಭಿನ್ನ ಜನ್ಮದ ಜ್ಞಾನ ಉಂಡು ವಿರಾಟ ರೂಪದ ಚಿತ್ರ ಉಂಡತೆ ಎಂಚ ಎಂಕುಲು 84 ಜನ್ಮವನ್ನು ದೇತನುವ ಮೂಲವತ್ತ ನೋಡ್ದು ಸುರುಕು ದೇವಿ ದೇವತಾ ಧರ್ಮುಡು ಬರ್ಪ ಪನ್ಪುನೆತ ಜ್ಞಾನಲ ಸಹ ನಿಕ್ಲೆಡುಂಡು. ಇಂದೆಟ್ಟು ಚಿತ್ರದ ಓವ್ಯ ಅವಶ್ಯಕತೆ ಇಜ್ಜಿ ಎಂಕುಲು ಓವ್ಯ ಚಿತ್ರ ನೆನಪು ಮಲ್ಪೋಡು ಬಂದಿಜ್ಜಿ ಅಂತಿಮೋಡು ಕೇವಲ ಇಂದುವೆ ನೆನಪು ಉಪ್ಪುಂಡು. ಎಂಕುಲು ಆತ್ಮ ಅದುಲ್ಲ ಮೂಲವತನದ ನಿವಾಸಿ ಅದುಲ್ಲ ಮುಲ್ಪ ನಿಕಲ್ನ ಪಾತ್ರ ಉಂಡು ಇಂದೆನು ಮರಪೆರಬಲ್ಲಿ. ಇಂದು ಮನುಷ್ಯ ಸೃಷ್ಟಿ ಚಕ್ರದ ಪಾತೆರೊಳೆ ಆದುಂಡು ಬೊಕ್ಕ ಮಸ್ತು ಸರಳವಾದುಂಡು. ಇಂದೆಟ್ಟು ಚಿತ್ರದ ಅವಶ್ಯಕತೆನೆ ಇಜ್ಜಿ ದಯಪಂಡ ಈ ಚಿತ್ರ ಮಾತಲ ಭಕ್ತಿ ಮಾರ್ಗದ ವಸ್ತು ಆದುಂಡು ಜ್ಞಾನ ಮಾರ್ಗಡಂತೂ ವಿದ್ಯೆಯುಂಡು. ವಿದ್ಯಾಭ್ಯಾಸಡು ಚಿತ್ರದ ಅವಶ್ಯಕತೆ ಇಜ್ಜಿ ಈ ಚಿತ್ರನು ಕೇವಲ ತಿದ್ದುಪಡಿ ಮಲ್ಪೊಡಾಪುಂಡು. ಇಂಚ ಗೀತೆದ ಭಗವಂತಿ ಕೃಷ್ಣ ಪಂದು ಪನ್ಪೆರು ಶಿವ ಪಂದು ಎಂಕುಲು ಪನ್ಪ. ಇಂದು ಸಹ ಬುದ್ಧಿರ್ದು ತೆರಿಯುನಂಚಿನ ಪಾತೆರಾದುಂಡು ಬುದ್ಧಿಡಿ ಜ್ಞಾನ ಉಪ್ಪುಂಡು. ಎಂಕುಲಿ 84 ಜನ್ಮದ ಚಕ್ರನು ತಿರುಗದ ಎಂಕುಲೆ ಪವಿತ್ರ ಓಡಾಪುಂಡು. ಪವಿತ್ರ ಅದು 5 ಬೊಕ್ಕ ಪೊಸತಾದ ಚಕ್ರನು ತಿರುಗೋಡಾಪುಂಡು. ಇದು ಜ್ಞಾನದ ಸಾರವಾದುಂಡು ಇಂದೇನು ಬುದ್ಧಿಡು ದೀವನೊಡಾಪುಂಡು. ಎಂಚ ಬಾಬಾ ಬುದ್ಧಿಡು ವಿಶ್ವದ ಚರಿತ್ರೆ ಭೂಗೋಳ ಅಂಚನೆ 84 ಜನ್ಮದ ಚಕ್ರ ಎಂಚ ತಿರುಗುಂಡು ಪನ್ಪುನ ಮಾತಲ ಉಂಡೋ ಅಂಚನೆ ನಿಖಲ ಬುದ್ಧಿಡ್ಲ ಉಂಡು. ಸುರುಕು ನಿಖಲು ಸೂರ್ಯವಂಶೀರ 5 ಬೊಕ್ಕ ಚಂದ್ರವಂಶೀರ ಪರು. ಚಿತ್ರದ ಅವಶ್ಯಕತೆ ಇಜ್ಜಿ ಕೇವಲ ಮನುಷ್ಯರಿಗೆ ತೆರಿಪಾಯರಾಗಾದ ಚಿತ್ರ ರಚನೆ ಮಲ್ತದಿರು. ಜ್ಞಾನ ಮಾರ್ಗಡಂತೂ ಬಾಬಾ ಇತೇನೆ ತೆರಿಪವೆರು. ಮನ್ಮನಾಭವ ಎಂಚ ಈ ಚತುರ್ಭುಜನ ಚಿತ್ರ ಉಂಡು ರಾವಣನ ಚಿತ್ರ ಉಂಡು. ಇಂದು ಮಾತೆಲ್ಲ ಬೇತಕ್ಲೆ ತೆರಿಪದು ಕೊರ್ರೆಗಾದ ತೊಯ್ಪೋಡಾಪುಂಡು. ನಿಖಲ ಬುದ್ಧಿಡಂತೂ ಯಥಾರ್ಥ ಜ್ಞಾನ ಉಂಡು. ಚಿತ್ರಗಳು ಇಜ್ಜಂದೆಲ್ಲ ಸಹ ತೆರಿಪವಲಿ. ನಿಖಲ ಬುದ್ಧಿಡು 84 ಜನ್ಮದ ಚಕ್ರ ಉಂಡು. ಚಿತ್ರದ ಮೂಲಕ ಕೇವಲ ಸಹಜ ಮಲ್ತು ತೆರಿಪೋಡಾಪುನು. ಐನಡ್ದವರ ಇಂದೆತ ಅವಶ್ಯಕತೆ ಇಜ್ಜಿ ದಯಪಂಡ ಸುರುಕು ಎಂಕುಲು ಸೂರ್ಯವಂಶಿ ಮನೆತನದಕ್ಕುಲು ಆದಿತ್ತ 5 ಬೊಕ್ಕ ಚಂದ್ರವಂಶಿ ಮನೆತನದಕ್ಕುಲು ಆದ ಅಲ್ಪ ಮಸ್ತ್ ಸುಖ ಉಪ್ಪುಂಡು ಒಯ್ನು ಸ್ವರ್ಗ ಪಂದು ಪನೋಡಾಪುಂಡು. ಈ ಚಿತ್ರದ ಬಗ್ಗೆ ತೆರಿಪೋಡಾಪುಂಡು ಅಂತ್ಯಡಂತೂ ಬುದ್ಧಿಡಿ ಜ್ಞಾನ ಉಪ್ಪುಂಡು. ಇತ್ತೆ ಎಂಕುಲು ಪೋಪ ಕೂಡ ಚಕ್ರವನ್ನು ತಿರುಗುವ ಏನಿ ಚಿತ್ರದ ಬಗ್ಗೆ ಮನುಷ್ಯರಿಗೆ ತೆರಿಪದು ಕೊರಪರು ಪಂದಿತ್ತನ್ನ ಮಸ್ತ್ ಸಹಜವಾದ ಬಿಡ್ಪುಂಡು. ನಿಖಲ ಬುದ್ಧಿಡು ಪೂರ್ಣ ಜ್ಞಾನಲ ಸಹ ಉಂಡು. ಎಂಚ ಎಂಕುಲು ಏನಿನಿ ಜಪ್ಪು 5 ಬೊಕ್ಕ ಬಾಬಾ ಏರುಣ ಕಲೆಟಿಲ್ ಎತ್ತೊಂದು ಪೋಪೇರು. ಬಾಬಾ ತೆರಿಪೇರು ಯಾನು ನಿಖಲಿಗೆ ಈ ಚಿತ್ರದ ಸಾರವನ್ನು ತೆರಿಪವೆ ಇಂಚ ಚಕ್ರ ಉಂಡು ಪಂದಿತ್ತನ ಐತ ಬಗ್ಗೆ ತೆರಿಪೇರೆ ಸಾಧ್ಯ. ಇಂದು 5,000 ವರ್ಷದ ಚಕ್ರವಾದುಂಡು 1,000 ಲಕ್ಷಾಂತರ ವರ್ಷದಾದಿತ್ತಂಡ ಸಂಖ್ಯೆ ತೊಂಜಿ ವೃದ್ಧಿಯಾದ ಬಿಡುತ್ತಂಡು. ಕ್ರಿಶ್ಚಿಯನ್ನರಿಗೆ 2,000 ವರ್ಷ ತೊಯ್ಚಿಪವೇರು ಇಂದೆಟ್ಟು ಏತ್ತು ಜನ ಮನುಷ್ಯರುಪ್ಪೇರು. 5,000 ವರ್ಷಡು ಏತ್ತು ಜನ ಪೇರು ಈ ಲೆಕ್ಕ ಮಾತೆಲ್ಲ ನಿಖಲು ತೆರಿಪವರು. ಸತ್ಯಯುಗಟ್ಟು ಪವಿತ್ರ ಅದುಪ್ಪುನ ಕಾರಣನೇ ಕೆಲವೇರು ಮನುಷ್ಯರಪ್ಪೇರು ಪಂಡ ಕೆಲವೇರೆ ಮನುಷ್ಯರಪ್ಪೇರು. ಇತ್ಯಂತ ತೊಂಜಿ ಜನಸಂಖ್ಯೆ ಉಂಡು. 1,000 ಲಕ್ಷಾಂತರ ವರ್ಷದ ಕಾಲಾವಧಿಯಾದಿತ್ತಂಡ ಸಂಖ್ಯೆ ಲೆಕ್ಕ ಜನ ಆತ ಬುಡ್ತು. ಕ್ರಿಶ್ಚಿಯನ್ನರ ಹೋಳಿಕೆಡು ಜನಸಂಖ್ಯೆದ ಲೆಕ್ಕನು ದೆಪ್ಪಿರುತ್ತೆ. ಹಿಂದೂಲ್ನ ಜನಸಂಖ್ಯೆನ ಕಡಿಮೆ ತೊಯ್ಚಿಪೇರು. ಕ್ರಿಶ್ಚಿಯನ್ನರು ಮಸ್ತ್ ಜನ ಆದು ಬಿಡ್ತೇರು. ಏರು ಎಡ್ಡೆ ಬುದ್ಧಿವಂತ ಜೋಕುಲುಳ್ಳಿ ರಾಕುಲು ಚಿತ್ರಗಳು ಇಜ್ಜಂದೆಲ್ಲ ತೆರಿಪದು ಕೊರ್ಪೇರು ವಿಚಾರ ಮಲ್ಪಲು ಈ ಸಮಯಡು ಏತು ಜನ ಮನುಷ್ಯರುಳ್ಳೇರು. ಹೊಸ ಪ್ರಪಂಚಡು ಏತು ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಇತ್ತೆಂತು ಪರತು ಪ್ರಪಂಚವಾದುಂಡು ಇಂದೆಟ್ಟು ಏತೊಂಜಿ ಜನಸಂಖ್ಯೆ ಉಂಡು. 5 ಬೊಕ್ಕ ಹೊಸ ಪ್ರಪಂಚ ಇಂಚ ಸ್ಥಾಪನೆ ಆಪುಂಡು ಏರು ಸ್ಥಾಪನೆ ಮಲ್ಪೇರು ಪನ್ಪುನ ಮಾತೆಲ್ಲ ಬಾಬಾನೆ ತೆರಿಪವೇರು. ಆರೆ ಜ್ಞಾನ ಸಾಗರ ಆದುಳ್ಳೇರು. ನಿಖಲು ಜೋಕುಲು ಕೇವಲ ಈ 84 ಜನ್ಮದ ಚಕ್ರನೆ ಬುದ್ಧಿಡು ದೀವನೊಡಾಪುಂಡು. ಎಂಕುಲಿತ್ತೆ ನರಕೊಡ್ದು ಸೊರ್ಗುಡು ಪೋಪ ಪಂದು ಆಂತರಿಕವಾದ ಖುಷಿ ಉಪ್ಪುಂಡತ್ತೆ. ಸತ್ಯಗೊಟ್ಟು ದುಃಖದ ಪಾತ್ರನೆ ಉಪ್ಪುಜಿ ಓವ್ಯ ವಸ್ತುದ ಪ್ರಾಪ್ತಿಗಾದ ಪುರುಷಾರ್ಥ ಮಲ್ಪರೆ ಅಂಚಿನ ಅಪ್ರಾಪ್ತ ವಸ್ತು ಓವುಲ ಉಪ್ಪುಜಿ ಮುಲ್ಪಂತಿ ಯಂತ್ರ ಬೋಡು ಇಂದು ಬೋಡು ಪಂದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಅಂಡ ಅಲ್ಪ ಮಾತ ಪ್ರಕಾರದ ಸುಖ ಉಪ್ಪುಂಡು. ಎಂಚ ಓವ್ಯ ಮಹಾರಾಜನುಪ್ಪೆ ಪಂದಿತ್ತಂಡ ಆಯನ ಕೈತಲ್ ಮಾತ ಪ್ರಕಾರೊಡ್ಲ ಸುಖ ಉಪ್ಪುಂಡು. ಬಡವರನ ಕೈತಲ್ ಮಾತ ಸುಖ ಉಪ್ಪುಜಿ ಅಂಡ ಇಂದು ಅಂತೂ ಕಲಿಯುಗವಾದುಂಡು. ಐನಿರ್ದವರ ಈ ರೋಗ ಇಂಚಿನಲ ಉಂಡು. ನಿಕುಲಿತ್ತೆ ಹೊಸ ಪ್ರಪಂಚಡು ಪಾಯರೆಗಾದ ಪುರುಷಾರ್ಥ ಮಲ್ಪರು. ಸ್ವರ್ಗ ನರಕ ಮುಲ್ಪನೆ ಆಪುಂಡು.
ಈ ಸೂಕ್ಷ್ಮ ವತನದ ಆಟಪಾಟಲುಂಡೋ ಇಂದು ಸಮಯವನ್ನು ಕಲೆಯರಗಾದು ಉಂಡು. ಕರ್ಮಾತೀತ ಸ್ಥಿತಿಯ ಪುನಃ ಮುಟ್ಟಗಲ ಸಮಯನು ವ್ಯತೀತ ಮಲ್ಪೆರ ಇಂದು ಮಾತ ಗೊಬ್ಬು ಅದುಂಡು. ಕರ್ಮಾತೀತ ಸ್ಥಿತಿ ಬತ್ತು ಬುರ್ತುಂಡು ಬಂದಿತ್ತಂಡ ಕೇವಲ ಇಂದೇ ನೆನಪುಪ್ಪುಂಡು. ಯಾನ್ ಆತ್ಮ ಇತ್ತೆ 84 ಜನ್ಮನು ಪೂರ್ಣ ಮಲ್ತೆ ಯಾನಿತ್ತೆ ಇಲ್ಲಗ ಪೋಂದುಲ್ಲ. 5 ಬೊಕ್ಕ ಸತೋಪ್ರಧಾನ ಪ್ರಪಂಚಡು ಸತೋಪ್ರಧಾನ ಪಾತ್ರನು ಅಭಿನಯ ಮಲ್ಪೆ ಈ ಜ್ಞಾನನು ಬುದ್ಧಿಡು ದಿವಣುವರು. ಐದವರ ಇಂದೆಟ್ಟು ಚಿತ್ರದ ಅವಶ್ಯಕತೆ ಉಪ್ಪುಜಿ ಎಂಚ ವಕೀಲರು ಎತ್ತೊಂಜಿ ಓದುವಿರು. ವಕೀಲ ಅದು ಬುಡ್ದು ಬೊಕ್ಕ ಒಯ್ನು ಓದುವಿರ ಅವು ಸಮಾಪ್ತಿ ಅದುಪ್ಪುಂಡು. ಪ್ರಾಲಬ್ಧದ ಫಲಿತಾಂಶಲ ಬರ್ಪುಂಡು. ನಿಕುಲು ಸಹ ಓದುದು 5 ಬೊಕ್ಕ ಪೋದು ರಾಜ್ಯಪಾರ ಮಲ್ಪರು. ಅಲ್ಪ ಜ್ಞಾನದ ಅವಶ್ಯಕತೆ ಜಿ ಚಿತ್ರೋಡ್ಲ ಸಹ ಓವು ಸರಿ ಓವು ತಪ್ಪು ಬಂದು ನಿಗಲ ಬುದ್ಧಿಡುಂಡು. ಬಾಬಾ ಕುಳುದು ತೆರಿಪೇರು ಲಕ್ಷ್ಮೀನಾರಾಯಣರು ಏರು ಈ ವಿಷ್ಣು ಏರು ವಿಷ್ಣುನ ಚಿತ್ರೋಡು ಮನುಷ್ಯರು ತಬ್ಬಿಬ್ಬಾಪೆರು ಅರ್ಥನು ತೆರಿಯೋಣಂದೆ ಪೂಜೆ ಮಲ್ಪುನ ವ್ಯರ್ಥ ಅದು ಬಿಡ್ಪುಂಡು. ಎಂಚಿನೆಲ್ಲ ತೆರಿ ಹೊಂಜಿರು ಎಂಚ ವಿಷ್ಣುನು ತೆರಿ ಹೊಂಜಿರು ಲಕ್ಷ್ಮೀನಾರಾಯಣರನ್ನ ತೆರಿ ಹೊಂದಿಜಿರು. ಲಕ್ಷ್ಮೀನಾರಾಯಣ ಬ್ರಹ್ಮ ವಿಷ್ಣು ಶಂಕರೇನ ತೆರಿ ಹೊಂದಿಜಿರು. ಬ್ರಹ್ಮ ಅಂತೂ ಮುಲ್ಪೊಳ್ಳೆರು ಬೇರು ಪವಿತ್ರ ಆದ ಶರೀರವನ್ನು ಬುರ್ದು ಪೋಪೇರು. ಈ ಪರತ್ತು ಪ್ರಪಂಚದ ವೈರಾಗ್ಯ ಉಂಡು. ಮುಲ್ಪದ ಕರ್ಮ ಬಂಧನ ದುಃಖ ಕುರುಪುನಂಚಿನ ಅದುಂಡು. ಇತ್ತೆ ಬಾಬಾ ತೀರಿಪೋಯರು ಜೋಕ್ಲೆ ತಮ್ಮ ಇಲ್ಲಗ ನಡಪುಲೆ ಅಲ್ಪ ದುಃಖದ ಪುದರು ಗುರುತುಲ ಉಪ್ಪುಜಿ ಸುರುಕು ನಿಕುಲು ತಮ್ಮ ಇಲ್ಲಲಿತ್ತರು 5 ಬೊಕ್ಕ ರಾಜಧಾನಿಡು ಬೈದರು. ಇತ್ತೆ ಪಾಪ ಪಾವನಾದ ಮಲ್ಪೆರ ಕೂಡ ಬೈದೇರು. ಈ ಸಮಯದ ಮನುಷ್ಯರನ್ನ ಆಹಾರ ಪಾನೀಯ ಮಾತಲ ಎತೊಂಜಿ ಕೊಳಕಾದುಂಡು. ಎಂಚೆಂಚಿನ ಪದಾರ್ಥವನ್ನು ಸೇವನೆ ಮಲ್ಪೆರು ಅಲ್ಪ ದೇವತೆಲು ಇಂಚಿನ ಕೊಳಕು ಪದಾರ್ಥವನ್ನು ತಿನ್ಪುಜೇರು. ಭಕ್ತಿ ಮಾರ್ಗ ತೂಲು ಎಂಚ ಉಂಡು ಮನುಷ್ಯರನ್ನೆಲ್ಲ ಬಲಿ ಕೊರ್ಪೆರು. ಬಾಬಾ ತೀರಿಪೇರು ಇಂದು ಸಹ ನಾಟಕಡು ಮಲ್ತದುಂಡು. ಪರತ್ ಪ್ರಪಂಚದ ಹೊಸ ಪ್ರಪಂಚ ಅವಶ್ಯವಾದ ಬರಡಾಪುಂಡು. ಎಂಕುಲು ಸತೋ ಪ್ರಧಾನ ಆದುಲ್ಲ ಪನ್ಪುನೇನು ನಿಕುಲಿತ್ತೆ ತೆರಿಯೊಂದರು. ಇಂದೇನಂತೂ ಬುದ್ಧಿ ತೆರಿಯೋನದತ್ತೆ ಇಂದೆಟ್ಟು ಚಿತ್ರಲು ಇಜ್ಜಂದೆತ್ತಂಡ ನಲ್ಲ ಎಡ್ಡೆವು ಇಜ್ಜಿ ಬಂದಿತ್ತಂಡ ಮನುಷ್ಯರು ಮಸ್ತ್ ಪ್ರಶ್ನೆನಿಕೆ ಏನೇರು. ಬಾಬಾ 84 ಜನ್ಮದ ಚಕ್ರವನ್ನು ತೆರಿಪದೇರು. ಎಂಕುಲು ಇತ್ತೆ ಸೂರ್ಯವಂಶಿ ಚಂದ್ರವಂಶಿ ವೈಷ್ಣವಂಶಿ ಆದುಲ್ಲ. ಈತಿ ಜನ್ಮವನ್ನು ಪಡೆಪ ಇಂದು ಬುದ್ಧಿಡು ಪೊಡಾಪುಂಡು. ನಿಕುಲು ಜೋಕುಲು ಸೂಕ್ಷ್ಮವತನದ ರಹಸ್ಯಂಲ ತೆರಿಯೊಂದರು. ಧ್ಯಾನೋಡು ಸೂಕ್ಷ್ಮತನಗು ಪೋಪರ ಅಂಡ ಇಂದೆಟ್ಟು ಯೋಗಲ ಇಜ್ಜಿ ಜ್ಞಾನಲ ಇಜ್ಜಿ ಕೇವಲ ಇಂದೊಂಜಿ ಪದ್ಧತಿ ಆದುಂಡು. ಎಂಚ ಆತ್ಮನು ಲೆಪ್ಪುವಿರು 5 ಬೊಕ್ಕ ಆ ಆತ್ಮ ಬಣ್ಣಗ ಬುಲಿಪುಂಡು. ಯಾನ್ ಬಾಬನ ಪಾತ್ರನು ಪಾಲನೆ ಮಲ್ತಿಜ್ಜಿ ಬಂದು ಪಶ್ಚಾತ್ತಾಪಾಪುಂಡು. ಇಂದು ಮಾತಲ ಜೋಕ್ಲು ತೆರಿಪೇರೆಗೋಸ್ಕರ ಉಂಡು. ಇಂದೆರ್ದು ಜೋಕ್ಲು ಪುರುಷಾರ್ಥಡು ಉಪ್ಪಾಡು ತಪ್ಪು ಮಲ್ಪಂದೆಪ್ಪಡು ಪಂದು ಜೋಕ್ಲು ಸದಾ ಗಮನ ಹೊಂದಿಲೆ. ಎಂಕುಲು ಎಂಕಲ ಸಮಯನು ಸಫಲ ಮಲ್ತೊನಡಾಪುಂಡು ವ್ಯರ್ಥ ಮಲ್ಪೆರೆ ಬಲ್ಲಿ ಅಪಗ ಮಾಯೆ ಎಂಕ್ಲೆರ್ದು ತಪ್ಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಲ ಸಹ ತೆರಿಪವನು ಉಪ್ಪೆರು ಜೋಕ್ಲಿ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ ಮಸ್ತ್ ಜನಕ್ಕೂ ಮಾರ್ಗ ತೆರಿಪವನು ಪುರುಷಾರ್ಥ ಮಲ್ಪುಲೆ ಮಹಾದಾನಿಯಾಲೆ ಬಾಬನು ನೆನಪು ಮಲ್ತಿನಿ ಅಂಡ ವಿಕರ್ಮುಲು ವಿನಾಶ ಆಪುಂಡು. ಓ ಮಾತ ಬರ್ಪೆರೋ ಏರು ಮಾತ ಬರ್ಪೆರೋ ಅಕಲೆಗೆ ಇನ್ನೇನು ತೆರಿಪದು ಕೊರ್ಲೆ ಬೊಕ್ಕ 84 ಜನ್ಮದ ಚಕ್ರವನ್ನು ತೆರಿಪದು ಕೊರ್ಲೆ. ವಿಶ್ವದ ಚರಿತ್ರೆ ಭೂಗೋಳ ಎಂಚ ಪುನರಾವರ್ತನೆ ಆಪುಂಡು ಪಂದು ಸಾರರೂಪಡು ಇಡೀ ಚಕ್ರ ಬುದ್ಧಿಡುಪ್ಪೊಡು. ನಿಕುಲು ಜೋಕ್ಲಿಗೆ ಖುಷಿಟುಪ್ಪೊಡು. ಹಿಂಗುಲಿತ್ತೆ ಈ ಕೊಳಕು ಪ್ರಪಂಚದ ಬಿಡುಗಡೆ ಆಪ ಸ್ವರ್ಗ ನರಕ ಮುಲ್ಪನೆ ಉಂಡು ಬಂದು ಮನುಷ್ಯರು ತೆರಿವೆರು. ಎಡ್ಡೆ ಕರ್ಮ ಮಲ್ತದೇರು ಐನೇರ್ದವರ ಸುಖ ತಿಕ್ಕದು. ನಿಕುಲಿತ್ತೆ ಮಸ್ತ್ ಎಡ್ಡೆ ಕರ್ಮ ಮಲ್ಪರು ಐನೇರ್ದವರ 21 ಜನ್ಮಗಾದ ನಿಕುಲು ಸುಖ ಪಡೆಪರು. ಅಕುಲಂತೂ ಒಂಜಿ ಜನ್ಮಗಾದೆ ನಂಗುಲು ಸ್ವರ್ಗಡುಲ್ಲ ಬಂದು ತೆರಿಯುನೇರು. ಬಾಬಾ ತೆರಿಪೇರು ಅವು ಅಲ್ಪ ಕಾಲದ ಸುಖವಾದುಂಡು. ನಿಕುಲ 21 ಜನ್ಮದ ಸುಖವಾದುಂಡು. ಇಂದಕ್ಕಾದೆ ಬಾಬಾ ತೆರಿಪವೇರು ಮಾತೆರೆಗಳ ಮಾರ್ಗವನ್ನು ತೆರಿಪೊಂದು ಪೋಲೆ ಬಾಬನ ಪಾತ್ರೆರೊಡ್ದೆ ನಿರೋಗಿ ಆಪರು ಬೊಕ್ಕ ಸ್ವರ್ಗದ ಮಾಲಿಕ ಆದು ಬಿಡ್ಪಾರು. ಸ್ವರ್ಗಡು ರಾಜ್ಯ ಭಾಗ್ಯ ಉಂಡ ಇನ್ನು ನೆನಪು ಮಲ್ಪುಲೆ ನಿಗಲೆ ರಾಜಧಾನಿ ಇತ್ತು ನಿತ್ತೆಜ್ಜಿ. ಇಂದು ಭಾರತದ ಪಾತೆರ ಆದುಂಡು ಒರಿನ ಮಾತಲ ಶಾಖೆಲು ಆದುಂಡು. ಕಡೆಟು ಮಾತೆಲ್ಲ ಪಿದರ್ದು ಪೋಪೆರು 5 ಬೊಕ್ಕ ಎಂಕುಲು ಹೊಸ ಪ್ರಪಂಚಡು ಪೋಪ ಇನ್ನೇನು ತೆರಿಪದು ಕೊರ್ಪುನೆಟ್ಟು ಚಿತ್ರದ ಅವಶ್ಯಕತೆ ಇಜ್ಜಿ. ಮೂಲವತನ ಸೂಕ್ಷ್ಮವತನು ಕೇವಲ ತೆರಿಪೆರಗಾದು ತೊಜ್ಪವಿರು. ಒರಿನ ಮಾತ ಚಿತ್ರನು ಭಕ್ತಿ ಮಾರ್ಗದಕ್ಕಲು ರಚನೆ ಮಲ್ತಿದ್ದಾರೆ. ಐನರ್ದವರ ಇಂಕುಲು ಐನು ಕೂಡ ತಿದ್ದುಪಡಿ ಮಲ್ಪೊಡಾಪುಂಡು. ಇಜ್ಜಂದಿತ್ತಂಡ ನಿಕುಲು ನಾಸ್ತಿಕಾಯರು ಪಂದು ಪನ್ಪಿರು ಐನರ್ದವರನೇ ಅವೇ ಚಿತ್ರನು ಸರಿ ಮಲ್ಪೊಡಾಪುನು. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಶಂಕರನ ಮೂಲಕ ವಿನಾಶ ವಾಸ್ತವಡು ಇಂದು ಸಹ ನಾಟಕಡು ನಿಗದಿ ಆದುಂಡು. ಏರ್ದಾಲ ಮಲ್ಪುಜೇರು ವಿಜ್ಞಾನಿಲ್ಲ ಸಹ ತಮ್ಮ ಬುದ್ಧಿಶಕ್ತಿರ್ದಿಂದು ಮಾತೆಲ್ಲ ತಯಾರು ಮಲ್ಪೇರು. ಬಾಂಬುನು ತಯಾರು ಮಲ್ಪೊರ್ಚಿ ಪಂದು ಏರು ಏತಾಂಡಲ ಪನಡಾಂಡ ಏರ್ನ ಕೈತಲ್ಲು ಮಸ್ತುಂಡೋ ಐನು ಸಮುದ್ರೋಡು ಪಾಡ್ನಗ ಬೇತಕುಲ್ಲ ತಯಾರು ಮಲ್ಪುಜೇರು. ಆಕುಲು ದೀವೊಂಡೆರಡ ಅವಶ್ಯವಾದ ಬೇತಕುಲ್ಲ ತಯಾರು ಮಲ್ಪೇರು. ಇತ್ತೆ ನಿಕುಲು ಜೋಕ್ಲೆ ತೆರಿದುಂಡು ಸೃಷ್ಟಿದ ವಿನಾಶ ಅಂತ ಅವಶ್ಯವಾದ ಆವಡಾಪುಂಡು ಲಡಯಲ ಆಪುಂಡು. ವಿನಾಶವಾಯಿ ಬೊಕ್ಕ ನಿಕುಲು ತಮ್ಮ ರಾಜ್ಯವನ್ನು ಪಡೆಪರ. ಇತ್ತೆ ಬಾಬಾ ತೆರಿಪೈರು ಜೋಕ್ಲಿ ಮಾತೆರ್ನಲ ಕಲ್ಯಾಣಕಾರಿಯಾಲೆ ಜೋಕುಲು ತಮ್ಮ ಶ್ರೇಷ್ಠ ಅದೃಷ್ಟ ರೂಪಿಸೇರೆ. ಬಾಬಾ ಶ್ರೀಮತ ಕೊರ್ಪೆರು ಮಧುರ ಜೋಕುಲಿ ತಮ್ಮ ಸರ್ವಸ್ವಲ ಮಾಲೀಕನ ಪುದರಡು ಸಫಲ ಮಲ್ತೊಲ್ಲೆ. ಅಂತಿಮಡು ಕೆಲವೆರ್ನವು ಮಣ್ಣು ಪಾಲಾಪುಂಡು. ಕೆಲವೆರ್ನವು ರಾಜರು ತಿನ್ಪೇರು ಮಾಲಿಕೆ ಸ್ವಯಂ ತೆರಿಪವೆರು. ಜೋಕುಲು ಇಂದೆಟ್ಟು ಖರ್ಚು ಮಲ್ಪೊಚ್ಚಿ ಆತ್ಮಿಕ ಆಸ್ಪತ್ರೆ ದೆಪ್ಪುಲು ಇಂದೆರ್ದು ಮಸ್ತ್ ಜನ ಕಲ್ಯಾಣ ಆಪುಂಡು.
ನಿಕುಲು ಬಾಬನ ಪುದರ್ಡು ಖರ್ಚು ಮಲ್ಪರು ಪಂದಿತ್ತನು ಇಂದೆತ್ತ ಪ್ರತಿಫಲ ನಿಕಲಿಗೆ 21 ಜನ್ಮಗಾದ ತಿಕ್ಕೊಂಡು ಈ ಪ್ರಪಂಚನೆ ಸಮಾಪ್ತಿಯಾರೊಂಡು ಐನಿರ್ದವರ ಏತ್ತು ಸಾಧ್ಯನ ಆತು ಮಾಲಿಕನ ಪುದರ್ಡು ಸಫಲ ಮಲ್ತೊಲ್ಲೆ ಮಾಲಿಕೆ ಶಿವತನ್ ಬಾಬಾದುಲ್ಲಿರತ್ತೆ ಭಕ್ತಿ ಮಾರ್ಗೊಡ್ಲ ಸಹ ಆರ್ನ ಪುದರ್ದ ಮಿತ್ತು ದಹನ ಪುಣ್ಯ ಮಲ್ತೊಂದಿತ್ತೇರು ಇತ್ತೆಂತು ಡೈರೆಕ್ಟ್ ಆದುಂಡು ಮಾಲಿಕ ಬಾಬನ ಪುದರ್ಡು ಮಲ್ಲ ಮಲ್ಲ ವಿಶ್ವವಿದ್ಯಾಲಯಂದೆತ್ತೊಂದು ಪೋಲೆ ಇಂದೆರ್ದು ಮಸ್ತು ಜಂತ ಕಲ್ಯಾಣ ಆಪುಂಡು 21 ಜನ್ಮಗಾದ ರಾಜ್ಯ ಭಾಗ್ಯವನ್ನು ಪಡೆಪರು ಇಜ್ಜಂದೆತ್ತೆಂದು ಈ ಕಾಸು ಅಂತಸ್ತು ಮಾತಲ ಸಮಾಪ್ತಿಯಾದ ಬಿಡ್ಪುಂಡು ಭಕ್ತಿ ಮಾರ್ಗೊಡು ಸಮಾಪ್ತಿಯಾದ ಪೂಜೆ ಇತ್ತೆಂತು ಸಮಾಪ್ತಿಯಾರುಂಡು ನಿಕುಲಿತ್ತೆ ಏತಾಂಡಲ ಖರ್ಚು ಮಲ್ಪ್ಲೇಸ್ ಪ್ರತಿಫಲ ತಿಕ್ಕುಂಡು ಬಾಬನ ಪುದರ್ಡು ಮಾತೆರ್ನಲ ಕಲ್ಯಾಣ ಮಲ್ಪಲೆ ಐದು 21 ಜನ್ಮದ ಆಸ್ತಿ ತಿಕ್ಕುಂಡು ಬಾಬಾ ಏತು ಎಡ್ಡೆ ತಿರುಪದು ಗುರ್ಪೆರು ಏರ್ನ ಅದೃಷ್ಟ ಡುಂಡು ಹಾಕಲು ಈಶ್ವರಾರ್ಥವಾದ ಖರ್ಚು ಮಲ್ತೊಂದುಪ್ಪೇರು ತಮ್ಮ ಗೃಹಸ್ಥೋನ್ಲ ಸಂಭಾಲನೆ ಮಲ್ಪಡಾಪನು ಬ್ರಹ್ಮಬನ ಪಾತ್ರನ ಇಂಚೆತ್ತುಂಡು ವರಾನೆ ನಸೆ ಎರ್ದು ಬುಡ್ತುಂಡು ಬಾಬಾ ರಾಜ್ಯ ಭಾಗ್ಯವನ್ನು ಕೊರ್ಪೆರುಂದಿತ್ತುಂಡ ಇಂದು ಮಾತಲ ಗುಲಾಮಿತನ ಆದುಂಡು ಇನ್ನೇನು ದಾದ ಮಲ್ಪುನಿ ಪಂದ ಅರ್ಥಾಂಡು ನಿಕುಲು ಮಾತೆಲ್ಲ ರಾಜ್ಯ ಭಾಗ್ಯವನ್ನು ಪಡೆಯರ ಕುಲ್ದಾರ ಐದವರ ಬೇರೇನು ಫಾಲೋ ಮಲ್ಪಲೆ ನಿಕ್ಲೆ ತೆರಿದು ಬೇರೆ ಎಂಚ ಮಾತೆಲ್ಲ ತ್ಯಾಗ ಮಲ್ತು ಬಿಡಿರು ನಸೆ ಎರ್ದು ಬಿಡ್ತುಂಡು ಓಹೋ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಹಲೀಫಾಗ ಅಲ್ಲ ತಿಕ್ಕೀರು ಅಪಗ ಭಾಗೀದಾರರೆಗ್ಲ ರಾಜ್ಯ ಭಾಗ್ಯವನ್ನು ಕೊರಿಯರು ಅಂಚೆನೆತು ಎರಡ ಬೇರೆಗ್ಲ ಎಂಚಿನಲ್ಲ ಕಡಿಮೆ ಇಜ್ಜನು ರಾಜ್ಯ ಲೆಕ್ಕೆತ್ತಿರು ಗೆಡ್ಡೆ ವ್ಯಾಪಾರ ಎತ್ತನು ಇತ್ತ ನಿಕ್ಲೆಗಿ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಹಿಂದೆರ್ದು ಬೇತಕ್ಲ ಕಲ್ಯಾಣ ಆರುಂಡು ಸುರುಕು ಭಟ್ಟಿ ಮಲ್ಪನಾಗ ಆಯ್ತು ಕೆಲವರು ಪಕ್ಕ ತಯಾರಯ್ಯರು ಕೆಲವರು ಕಚ್ಚಾ ದೇವರು ಇದು ಬಿಡಿಯರು ಸರ್ಕಾರ ಸಹ ನೋಟುಲೇನು ತಯಾರು ಮಲ್ಪುಂಡು ಸರಿಯಾದ ತಯಾರು ಆಯ್ಜಿ ಬಂದಿತ್ತುಂಡಲ್ಲ ಸರ್ಕಾರ ಇನ್ನು ಪೊತ್ತದ ಪಾಡೋಡಾಪುಂಡು ಸುರುಕಂತು ಬೊಳ್ಳಿದ ಕಾಸಲು ಚಲಾವಣೆ ಹಿಡಿತನು ಇತ್ತೆ ಬಂಗಾರು ಬೊಳ್ಳಿ ಮಸ್ತ್ ಜಾಸ್ತಿ ಆದಿತ್ತನು ಇತ್ತೆಂತೂ ಎಂಚಿನಾದುಂಡು ಕೆಲವರೇನು ರಾಜರು ತಿಂದು ಬಿಡಿಯರು ಕೆಲವರೇನು ಕಲ್ವಿರು ಕಂಡದು ಪೋಯರು ತುಂಜಿ ಕಲ್ವತನಾದು ಪುಂಡು ಬರಗಾಲ ಬರ್ಪುಣಿಂದು ರಾವಣ ರಾಜ್ಯವಾದುಂಡು ಸತ್ಯಯುಗಕ್ಕೂ ರಾಮ ರಾಜ್ಯ ಪಂದ ಪನೋಡಾಪುಂಡು ಬಾಬಾ ತೀರಿಪೋಯರು ನಿಕ್ಲೇನು ಈತು ಶ್ರೇಷ್ಠ ಅದು ಮಲ್ತೆ ಕೂಡ ನಿಕುಲು ಎಂಚ ಕಂಗಾಲ ಅದು ಪಾಯರು ಈತ ನಿಕುಲು ಜೋಕುಲಿಗೆ ತೊಂಜಿ ಜಾನ ತಿಕ್ಕೊಂದುಂಡು ಐನಿರ್ದವರ ತೊಂಜಿ ಖುಷಿ ಇಪ್ಪುಂಡು ದಿನ ಪ್ರತಿದಿನ ಖುಷಿ ಹೆಚ್ಚಾವಂದು ಪೋಪುಂಡು ಯಾತ್ರೆಡು ಏತು ಕೈತಲು ಪೋಪರು ಆತು ಖುಷಿ ಇಪ್ಪುಂಡು ನಿಕಲೆ ತೆರಿದುಂಡು ಶಾಂತಿಧಾಮ ಸುಖಧಾಮ ಎದುರುಡು ಉಂತುದುಂಡು ವೈಕುಂಠದ ವೃಕ್ಷ ತೋಜಿದು ಬರ್ಪುಂಡು ಇತ್ತೆ ಎಂಕುಲು ಪೋಯ ಪಂದಿತ್ತಂಡ ಪೋಯ ಎಡ್ಡೆವು ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಸಮಯವನ್ನು ಸಫಲ ಮಲ್ತೊಂಡ್ರೆ ಗಮನೊಂದು ಓಡಾಪುಂಡು ಮಾಯ ತಪ್ಪು ಮಲ್ಪಂದೆಪ್ಪಡು ಇದಕ್ಕಾದ ಮಹಾದಾನಿ ಆದು ಮಸ್ತ್ ಜನಕ್ಕೂ ಮಾರ್ಗ ತೆರಿಪೋನೆಟ್ಟು ತತ್ಪರಾದು ಪೊಡಾಪುನು ರಡ್ಡು ತಮ್ಮ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸೇರೆ ದನಿನ ಪುದರ್ಡು ಮಾತೆಲ್ಲ ಸಫಲ ಮಲ್ಪೊಡಾಪುಂಡು ಈಶ್ವರ್ಯ ವಿಶ್ವವಿದ್ಯಾಲಯದಿಂದ ಎಪ್ಪಡು ವರದಾನ ಸರ್ವಶ್ರೇಷ್ಠ ಬಾಬನು ಪ್ರತ್ಯಕ್ಷ ಮಲ್ಪನ ಶುಭ ಬೊಕ್ಕ ಶ್ರೇಷ್ಠ ಕರ್ಮಧಾರಿ ಭವ ಎಂಚ ಬಲ ಭುಜರ್ದು ಸದಾ ಶುಭ ಬೊಕ್ಕ ಶ್ರೇಷ್ಠ ಕರ್ಮವನ್ನು ಮಲ್ಪವರು ಅಂಚನೆ ನಿಕುಲು ಬಲ ಭುಜಧಾರಿ ಜೋಕುಲು ಸದಾ ಶುಭ ಬೊಕ್ಕ ಶ್ರೇಷ್ಠ ಕರ್ಮಧಾರಿಯಾಲೆ ತಮ್ಮ ಪ್ರತಿ ಕರ್ಮ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ್ ಪ್ರತ್ಯಕ್ಷ ಮಲ್ಪನಂಚಿನಾದು ಪಡದೆ ಪಂಡ ಕರ್ಮನೆ ಸಂಕಲ್ಪ ತಂಡ ಪಾತ್ರನು ಪ್ರತ್ಯಕ್ಷ ಪ್ರಮಾಣದ ರೂಪಡು ಸ್ಪಷ್ಟ ಮಲ್ಪನಂಚಿನಾದುಂಡು ಕರ್ಮಡು ಮಾತೆರ್ಲ ತೂವಲಿ ಕರ್ಮದ ಮೂಲಕ ಅನುಭವ ಮಲ್ಪೊಲಿ ಐನಿರ್ದವರ ಬಲಿ ಆತ್ಮಿಕ ದೃಷ್ಟಿದ ಮೂಲಕ ಬಲಿ ತಮ್ಮ ಕುಶಿತ ಆತ್ಮೀಯತೆಯ ಚಹ್ರದ ಮೂಲಕ ಬಾಬನು ಪ್ರತ್ಯಕ್ಷ ಮಲ್ಪುಲೆ ಇದು ಸಹ ಕರ್ಮನೆ ಆದುಂಡು ಸ್ಲೋಗನ್ ಆತ್ಮೀಯತೆದ ಅರ್ಥವಾದುಂಡು ನಯನುಡು ಪವಿತ್ರತೆದ ಹೊಳಪು ಬೊಕ್ಕ ಮೋನೆಡು ಪವಿತ್ರತೆದ ತಿಳಿಕೆಪ್ಪಡು ಅವ್ಯಕ್ತ ಸೂಚನೆ ಸಂಕಲ್ಪ ಶಕ್ತಿನಿ ಜಮಾ ಮಲ್ಪುಲೆ ಶ್ರೇಷ್ಠ ಸೇವೆಗೆ ನಿಮಿತ್ತಾಲೆ ಎಂಚ ಇತ್ತೆತ್ತೆ ಸೂರ್ಯನ ಶಕ್ತಿನಿ ಜಮಾ ಮಲ್ತದು ಮಸ್ತ್ ಕೆಲಸನು ಸಫಲವಾದ ಮಲ್ಪೇರು ಅವೇ ರೀತಿ ನಿಕುಲು ಸಂಕಲ್ಪ ಶಕ್ತಿನಿ ಜಮಾ ಮಲ್ಪುಲೆ ಅಪಗ ಬೇತಕ್ಲೆಡ ಸಹ ಬಲ ಜಿಂಜವಲಿ ಮಸ್ತ್ ಕಾರ್ಯವನ್ನು ಸಫಲ ಮಲ್ಪೊಲಿ ಏರು ಸಾಹಸಹೀನಾದುಲ್ಲೇರು ಆಕಲಿಗೆ ವಾಣಿದ ಜೊತೆ ಶ್ರೇಷ್ಠ ಸಂಕಲ್ಪದ ಸೂಕ್ಷ್ಮ ಶಕ್ತಿರ್ದು ಸಾಹಸವಂತಾದ ಮಲ್ಪುಲೆ ಇಂದೇ ವರ್ತಮಾನ ಸಮಯದ ಅವಶ್ಯಕತೆಯಾದುಂಡು ಅಚ್ಚ ಓಂ ಶಾಂತಿ.